ಮಾತಾ ಜನಕ್ಲೆನ್ ತುಳು ಅಮ್ಮು ಟಿವಿಗ್ ಮೋಕೆಡ್ ಎದುಕೊನುವ. ಎಂಕ್ಲೆಗ್ ಸಪೋರ್ಟ್ ಮನ್ಪೆರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ತುಳುಕುಲ ಲಿಪಿ ಉಂಡು, ಬಲೆ ನಮ ಆಯಿನಾತ್ ತುಳು ಲಿಪಿ ಕಲ್ಪುಗ. ಗೊಂಗಲೆನ ಲೋಕದ ಕಾಲಜ್ಞಾನದ ಪುಸ್ತಕನ್ ನಾಡೊಂದು ಬೊಲ್ದಮ್ಮ ನೀಲ ಬೊಕ ಅಲೆನ ದೊಡ್ಡ ಕರಿಮಲೆ ಕಾಡುಗು ಪೋಪೆರ್. ದೊಡ್ಡ ಆ ಮರ ಓಲುಂಡು? ಮುಲ್ಪ ಉಪ್ಪುನ ಮರ ಪೂರ ಒಂಜೇ ಲಕ್ಕ ತೋಜೊಂದುಂಡು. ಆ ಮರತ ಗುರ್ತನ್ ಎಂಚ ನಾಡ್ದ್ ಪತ್ತುನು? ಆ ಮರ ಪುಣ್ಣಮೆದ ಬೊಲ್ಪುಡು ಮಿನ್ಕುಂಡು. ಆ ಮರತ ತಿರ್ತುಡೆ ನಮ್ಮ ಕಾಲಜ್ಞಾನ ಪುಸ್ತಕ ಉಪ್ಪುಂಡು. ಅಲ್ಪ ತುಲೆ ಮಾಮಿ, ಅವು ಮರ ಮಿನ್ಕೊಂದುಂಡು. ಓಹೋ, ಅವ್ವೇ ಮರ ಆದುಪ್ಪು. ಅಂದಂದ್, ಅವ್ವೇ ಮರ. ನೀಲ, ಪೋಲ, ಯಾನ್ ಪಂತಿನ ಆ ಮಂತ್ರನ್ ಮೂಜಿ ಸಲ ಪನ್ಲ, ಅವು ಪುಸ್ತಕ ಮಿತ್ತ್ ಬರ್ಪುಂಡು. ಹಾ, ಇತ್ತೆನೆ ಪೋಲ. ಹಾ, ಆವು ದೊಡ್ಡ. ವಶರಲ ವಶರಲ ವಶರಲ. ಇತ್ತೆ ಅವು ಮಂತ್ರವಾದಿನ ಮನಸ್ಸು ಎನ್ನಂದು ಆಯನ ದುಂಬುದ ಕಾಲದ ತೆರಿಯೋನು. ಹಾ, ಆವಿಯಮ್ಮ. ವಶರಲ ವಶರಲ ವಶರಲ. ನಿಕ್ಲೆನ ಇಲ್ಲಡ್ ಉಪ್ಪುನ ಮಂತ್ರವಾದಿ ಮಸ್ತ್ ಪಾಪದಾಯೆ. ಆಯಡ ಮಸ್ತ್ ಶಕ್ತಿಶಾಲಿ ಮಂತ್ರಲು ಇತ್ತ್ಂಡಲ ಆಯೆ ಏರೆಗ್ಲಾ ಆಳುನು ಬಯಕುಜೆ. ತನ್ನ ಬೊಡದಿ ಬೊಕ ಮಾಮಿನ ಕಾಟನ್ ತಡೆಯರಾವಂದೆ ಗೊಂಗಲೆನ ಲೋಕಡೆ ಮಸ್ತ್ ಶಕ್ತಿಶಾಲಿ ಆಯಿನ ಇಲ್ಲಡ್ ಒಂಜಿ ವರ್ಷ ಧ್ಯಾನ ಮಲ್ಪೊಡು ಪಂದ್ ನಿಕ್ಲೆನ ಇಲ್ಲಡ್ ಉಲ್ಲೆ. ಆಯನ ಕಾರ್ಯಸಿದ್ಧಿ ಆಯೆರೆ ಒಂಜಿ ವರ್ಷ ಕಾಲ ನನಲಾ ಬೋಡು. ವಶರಲ ವಶರಲ ವಶರಲ. ಓ, ಇಂಬೆ ಇಂಬೆನ ಬೊಡದಿ ಬೊಕ ಮಾಮಿನ ಎಡ್ಡೆ ಸಾದಿಗ್ ಕನೇರೆ ಧ್ಯಾನಗ್ ಕುಲ್ದಿನಿ. ಅಂಚಾಂಡ ಇಂಬೆ ಒಂಜಿ ವರ್ಷ ನನಲ ಇಂಕ್ಲೆನ ಇಲ್ಲಡೆ ಉಪ್ಪುವೇನಾ? ಇಂಕುಲು ನೆಕ್ ದಾದ ಮಲ್ಪೊಡು ಅಮ್ಮ? ಒಂಜಿ ಉಪಾಯ ಉಂಡು. ಆಯಗ್ ಆಯನ ಬೊಡೆದಿ ಬೊಕ ಮಾಮಿನ ಎದುರು ತನಕ್ ಮಸ್ತ್ ಶಕ್ತಿ ಉಂಡು ಪಂದು ತೋಜಾವಡತ? ಮಾಮಿ, ಇಂದಾ ಈಲ ಇಡೆ ಬಲ, ಯಾನೊಂಜಿ ಪನ್ಪೆ, ಉಂದು ಉಪಾಯ ಎಂಚ ಉಂಡು ಪಂದ್ ಪನ್ಲೆ. ಬೇಷ್ ಬೇಷ್, ಸುರುತ್ತ ಸರ್ತಿ ಈ ಬುದ್ಧಿ ಉಪಯೋಗ ಮಲ್ತದ ಎಡ್ಡೆ ಉಪಾಯನೇ ಪಂಡ. ಅಂದ್ ಅಮ್ಮ, ಎಡ್ಡೆ ಉಪಾಯ. ಆಂಡ ಉಂದೇನು ಒಪ್ಪುವೇನೆ? ಈ ವರ ನಿನ್ನ ಪ್ರಯತ್ನನ್ ಮಲ್ತು ತುಲ, ಬೊಕ್ಕದ ಬೊಕ್ಕ ತೂಕ. ಅಂದಂದ್, ಪ್ರಯತ್ನ ಮಲ್ಪುನೆಟ್ ದಾಲಾ ತಪ್ಪಿಜ್ಜಿ. ಆವಿಯ ದೊಡ್ಡ, ಈರ್ ಪಂಡಿಲಕನೇ ಮಲ್ಪುವೆ. ಅಮ್ಮ, ಯಾನ್ ಇತ್ತೆನೆ ಇಂಕ್ಲೆನ ಕೆಂಪಾಪುರಕ್ ಪೋಪೆ. ಆವು ಬಾಲೆ, ಆ ಕೆಂಪಮ್ಮನ ಅಹಂಕಾರನ ಈ ಉಂತಾಲ. ಆವು ದೊಡ್ಡ. ನೀಲ ತನ್ನ ಮಾಮಿ ಬೊಕ ಕಂಡನಿನ್ ಮಂತ್ರವಾದಿನ ಬಂಧನರ್ದ್ ಬುಡ್ಪಾಯೆರೆ ಕೆಂಪಾಪುರಕ್ ಪೋಪಲ್. ಯಾನ್ ಆಯ್ನಾತ್ ಬೇಗ ಇಂಕ್ಲೆನ ಇಲ್ಲನ್ ಸೇರೊನೊಡು. ಆ ಮಂತ್ರವಾದಿಗ್ ಎನ್ನ ಉಪಾಯನ್ ತೆರಿಪಾದ್ ಎನ್ನ ಮಾಮಿ ಬೊಕ ಕಂಡನಿನ್ ಆಯ್ನ ಬಂಧನಡ್ದ್ ಬುಡ್ಪಾವೊಡು. ಮಾಮಿನ ಚರ್ಬಿನ್ ಇರಿಪಾದ್ ಕೆಂಪಾಪುರದ ಗೊಂಗನಕ್ಲೆನ ರಾಣಿಯಾದ್ ಯಾನೇ ಮೆರೆಯೊಡು. ಬೊಕ್ಕ ಈ ಕೆಂಪಾಪುರಕ್ ಯಾನೆ ಮಹಾರಾಣಿ. ಹಹಹಹಹ. ಇಡೀಗ ಒಂದು ಕತೆ ನನಲಾ ಮುಗಿದಿಜಿ. ನೆತ್ತ ನಾನೊಂಜಿ ಭಾಗಲ ಉಂಡು. ನಿಕ್ಲು ಮಾತ ನೆತ್ತ ದುಂಬುದ ಬಾಗನೆ ತುಯ್ಯರೆ ಕಾತೊಂದು ಕುಲ್ಲುವರತೆ? ನಿಕ್ಲೆಗ್ ಮಾತ ಇಂಕ್ಲೆನ ಈ ಕತೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಬೊಕ ನೆನೇಪುಡೆ ಸಬ್ಸ್ಕ್ರೈಬ್ ಲಾ ಮಲ್ಪುಲೆ. ಕೈತಾಲ್ಡುಪ್ಪುನ ಬೆಲ್ ಬಟನ್ ಲಾ ಒತ್ತುಲೆ. ಜೈ ತುಳುನಾಡು.